ಮಾತ್ರೆಗಳ ಸೊಲ್ಮೆಲು ಬಂದಲೇ ಒಂಜಿ ಇಲ್ಲಡು ದೇವೆರ್ಕುಲು ನೆಲೆ ಆವಡುಂದಾಂಡ ದೇವುಲ್ಯದನಕ ಇಲ್ಲ ಆವಡುಂದಾಂಡ ಅಲ್ಪ ಶಾಂತಿ ಬೋಡುಗೆ ಪ್ರೀತಿ ಬೋಡುಗೆ ಅಂಚನೆ ಗೊಬ್ಬುನ ಇಲ್ಲಿ ಜೋಕುಲು ಬೋಡು ಪ್ರಾಯದಕುಲು ಬೋಡು ಅಂಚಿತ್ತಿನ ಇಲ್ಲು ನಿಜವಾದ್ಲ ನಂದನವನ ಆಪಣೋದು ಬಂತಿರು ಬಂದಿಲ್ಲ ಒಂಜಿ ಪ್ರಾಯದಕುಲು ಇಲ್ಲಡಿತ್ತಿರಂದಾಂಡ ಅಕುಲು ಬೂಕುದ ಬಂಡಾರ ಓದುನ ಅಗತ್ಯ ಇಜ್ಜಿ ಲೇಪಂಡ ಅಕಲ್ನ ಜೀವನದ ಅಲ್ಭಗಲೇ ನಂಗೆ ಬೋಡ್ತಿನಾತ್ ವಿಚಾರಗಳನ್ನು ತಿರಿಪೋಣು ಪಂದು ಪನ್ಪೆರು ಬಂದಲೆ ಈ ಮಾತ ಪಾತಿರನು ದಾಯ ಪನ್ಪೆ ಅಂದ ಪಂಡ ನಮ್ಮ ನಡುಟ್ಲ ಇನಿಕ್ಲ ದಿಂಜಿದಿ ಪ್ರಾಯದಕುಲು ಸುಮಾರು ಜನಲ್ಲೇರು ಅಂಡ ಪ್ರಾಯ ಪೆಟ್ಟಿಗೆ ನೈಕೈ ನೆರಿಕಟ್ಟಿದ್ದು ಕೋಂಟುಡು ಕುಲ್ದು ನರೆಲ್ ನೆನ್ನಮ ತೂಪ ಅಂಡ್ ಇನಿಕ್ಲ ಕೆಲವು ಕಡೆಟು ಎನ್ಪ ಪ್ರಾಯ ಕರಿಂಡಲ ನೂದು ಕೈತಲ ನಂಡಲ ಅಕಲ್ನಕಲ ಮಾತ ಕೆಲಸನ ಅಕುಲೇ ಮಲ್ತೊಂದು ಒಂಜಿ ರೀತಿ ಬೇತಕಲೆಗೆ ಮಾದರಿಯಾದ ಬದುಕಿನ ಒಂಜಾತ್ ಹಿರಿಯಾಕುಲ್ಲ ನಮ್ಮ ನಡುಟುಲೇರು ಅಂಚಿತ್ತಿನ ಗಟ್ಟಿ ಮುಟ್ಟುದ ಆ ಇನಿತ್ತ ಪ್ರಾಯಡ್ಲ ಲಟ್ಟ ಜವನರ್ ಲೆಕ್ಕ ಉಪ್ಪು ನಂಚಿತ್ತಿನ ನೂದು ಕೈತಲ್ದ ಜನಕಲೆ ನಿಕಲ ದುಂಬದಿ ಕಡೆ ಪೊಲಬ್ ಮಲ್ಪುನ ನಮ್ಮ ಟಿವಿದ ಲೇಸು ನೂದು ಕೈತಲ್ದ ಜವನರ್ ಇನಿತ್ತ ಈ ಲೇಸಗ್ಲ ನಿಕಲೇನು ಮಾತಿರಲ್ಲ ಮೋಕೆಡೆದುಕೊಂಡು ಬಂದಲೆ ಇನ್ನು ಒಂಜಿ ವಿಶೇಷವಾಯಿನ ಜನ ನಮ್ಮೊಟ್ಟುಗುಲ್ಲೇರು ಅರ್ನ ಬಗೆಟ್ ಪನ್ಪುಣಂದಾಂಡ ಸುರತ್ ಕಲ್ದಂಚಿತ್ತಿನ ಒಂಜಿ ಊರುಡು ಇನಿಕ್ಲ ಸುಮಾರು ವರ್ಷೋರ್ದಿಂಚಿ ಮಮಲ್ಲ ಪುಗರ್ತೇನು ಮಾನಾದಿಗಿನ ದೆತ್ತೊಂದಿನ ಒಂಜಿ ಹೋಟೆಲ್ ಸಿಟಿ ಲಂಚ್ ಹೋಮ್ ಅವಿನ ಕಟ್ಟದು ಐತ ಒಟ್ಟುಗು ಸಮಾಜ ಸೇವೆನು ಮಲ್ತೊಂದು ಇನಿಕನಗ ಸಿಟಿ ಬಿಲ್ಡರ್ಸ್ ಪನ್ಪಿಚ್ಚಿತ್ತಿನ ಒಂಜಿ ಸಂಸ್ಥೆದ ಒಂಜಿ ಗುರ್ಕಾರ್ಯ ಪಂಡಲ ತಪ್ಪ ಒಂದು ನಮ್ಮೊಟ್ಟುಗುಲ್ಲೇರು ವೈ ರಮಾನಂದರಾಯರು ಇನಿಕರೆಗೆ ಎನ್ಪ ಕಾಲ ದಿಂಜಿದಿಂದ ಎನ್ಪತ್ತ ಒಂಜನೇ ವರ್ಷಗೂ ನನ್ನ ಪಜ್ಜೆ ದೇವರುಲ್ಲೇರು ಅಣ್ಣಾರೆಂತುಂಡ ಖಂಡಿತವಾದ್ಲ ಏರ್ಲ ಪನೆಯರು ಪ್ರಾಯ ತಿರಿ ಬಹುಶಃ ಜೀವಗತ್ತು ಅರ್ನ ಗೇನುಗುಂದು ಪನೊಲಿ ಎಡ್ಡನ ಅಲ್ಭಗಲ ಉಂಡು ಅಂಚಿತ್ತಿನ ವೈ ರಮಾನಂದರಾಯರೇನು ನಿಕಲ ಮಾತೆರ್ನ ಪರವಾದು ನಮ್ಮ ಟಿವಿದ ಇಡೀ ಕೂಟದ ಪರವಾದು ಅರ್ತಿ ಬಿಡ್ತದ ಅರಣಿಗೆದ ಉಡಾಳ್ಡಿ ಎದ್ಕೊಂಡೊಂದಿಲ್ಲ ಪಲ್ಲೆ ರಾಯರ ಇರ್ನು ಈ ಆರೋಗ್ಯದ ಗುಟ್ಟು ಸುರುಕದಕ್ಕೆ ನನ್ನ ಬೊಕ್ಕದ ಸಂಗತಿ ಪೂರ ಬೊಕ್ಕ ಆರೋಗ್ಯದ ಗುಟ್ಟು ಪಣಿಯರೆ ಯಾಣಿಯರ್ಯ ಆರೋಗ್ಯರುಲ್ಲ ನಾತು ಮಾತ್ರ ಪನೊಳ್ಳಿ ಇದು ಗುಟ್ಟುದಾದ ಪಂಡ ಹೆಂಗೆ ಗೊತ್ತು ಏ ಪಂಡ ಎಂಕಲ ಹಿರಿಯರ್ನ ಏನಪ್ಪ 2 ವರ್ಷ ತುಂಬ 3 ವರ್ಷ ತುಂಬ ತೀರ್ಪೋಯ್ರು 19 ವರ್ಷ ಬದುಕದೇರು ಆರ್ನ ಊರು ಒಂದುವೇ ಮುಲ್ಪನೆ ಮುಟ್ಟ ಇಡ್ಡೆ ಪದ್ಮನಾಭರು ಸೂರ್ಯನಾರಾಯಣ ಮಾಸ್ಟರ್ ಅಂದಿತ್ತೇರು ಅರ್ನ ಪಳ್ಳಿ ಈ ಪಾತ್ರ ದಯ ಬಂದ್ಪಂಡು ಹೆಚ್ಚಿನ ಅಲ್ಪ ವರ್ಷ ಅನ್ನಗನೆ ಆಣೆ ಎಂಕಲ್ನ ಒಂಜಿ ಇಂದು ಮುಗಿಂಡು ನನ್ನ ಕೌಂಟು ಸೇರ್ರೆ ಪುನಃ ಆರೋಗ್ಯವು ಒಂಜಿ ಎನ್ನ ಅಭಿಪ್ರಾಯ ಪ್ರಕಾರ ಕೆಲವರ್ನ ವಂಶೋಡೆ ಬೈದಿನೋ ಒಂಜ ಕೆಲ ದೀರ್ಘ ಆಯುಷ್ಯಲು ಕೆಲವರು ಅಲ್ಪ ಆಯುಷ್ಯಲು ದಾದ ಮಲಪುಲಾಗಲಜ್ಜಿ ನಮ್ಮ ಕೈ ಡಿಜ್ಜತ್ತ ಉಂಡ ಖಂಡಿತ ಅವರ ದೇವರನ್ನ ದೇವರನ್ನ ಹೆಚ್ಚೆ ಎಂಕಲ ಯೋಗ ಇಂಜಿನ ತುರುಳು ಮಣಿಪಿರತ್ತ ಹಣೆ ಬರ ಅದೇ ಅಲ್ಲಿಟ್ಟು ಬರೋದಿಲ್ಲ ಮಣಿಟ್ಟು ಚಿಂಡ ಪೋಂದಿಗೆ ತುಂಬದಕಲ್ಲ ಅಗಾದೆ ಅಂಚ ಒಟ್ಟ ದಿನ ಪೋಂದುಂಡು ಎಂಕಲು ಮಣಿ ಬಂದ ದಿನ ಒಂದುಂಡ ಇಂಜಿ ಪೋಂದುಂಡು ಎಂಟು ತೋಜುಂಡು ಮನುಷ್ಯನ ಆತ್ಮವಿಶ್ವಾಸನೇ ಮುಖ್ಯ ಖಂಡಿತ ನಾನು ಎಂಚಿನ ಎತ್ತನೆಲ್ಲ ಏನು ತಡೆತನುವೆ ಒಯ್ಯೆಲ್ಲ ಎದುರಿಸುವೆ ಮನುಷ್ಯನ ಆತ್ಮವಿಶ್ವಾಸ ಉಂಡತ್ತೆ ಅವು ಮುಖ್ಯ ಮಾತ ಆರೋಗ್ಯಗಳ ಮೂಲ ಕಾರಣ ಅವೇ ಅವೇ ಬಂಡದ ಯಾನು ನಂಬುದೆ ಹೇ ಬಂಡ ಇವಾಗ ಕಷ್ಟನೇ ಬರೋಡು ಎಂಚಿನಲ್ಲ ಬರೋಡು ಅಳುಕ ತೆಜಿ ಬಾರ್ಪಿನ ಬಾರ್ಪುಂಡು ಅಂತಾರೆ ದೇವರ ಹಣ್ಣಿಟ್ಟು ದೀಲಕ್ಕ ಎಂಚಿನ ಬೋಡ್ಲ ಆವಡು ಯಾನು ಎದುರಿಸಾದೆ ಶುದ್ಧ ಅನ್ಬಿಡ ಎನ್ನ ಮನೋಭಾವ ಇನಿಕಲ ಅಂಜನೆ ಉಂಟು ನಾನು ಏನೆಲ್ಲ ಒಂಜಿ ಇನ್ನು ಸಂಸ್ಕೃತ ಮಂಡಲಕ ಅನಾಯಾಸೇನ ಮರಣ ವಿನಾದೈನೇನ ಜೀವನ ಎಂಕಲೆಗೆ ದುಡ್ಡು ಮುಖ್ಯ ಆಯ್ತು ಮನೋಹ ಮುಖ್ಯ ಆಯ್ತು ಆಸ್ತಿ ಮುಖ್ಯ ಆಯ್ತು ಅವು ಇನ್ನು ಬರು ಎಲ್ಲ ಪೋವು ಅಂಡ ಆರೋಗ್ಯ ಅಲ್ಲ ಪುತಾರೆಲ್ಲ ಒಂದು ಮುಖ್ಯ ನಮ್ಮ ಪೋಡಲ್ಲ ನಮ್ಮ ಪುತಾರ ಪೋರಲ್ಲಿ ಎಂಕಲು ಒಂಜಿ ಊರೋಡು ಇತ್ತಿ ಪಕ್ಕ ಆ ಊರಿಗೆ ಹೆಂಚಿನ ಸೇವೆ ಆವಡು ತೇಪಂಡು ಯಾನೇ ನೀನು ಉಪ್ಪು ಯಾನು ತಿನ್ಪಿನ ಆಹಾರ ಗಿಡ ಪರ್ಪಿನ ಕಾಫಿ ಚಾ ಹೆಂಚಿನ ಬೊಂಡ ಹೋಗುತ್ತಾನಲ್ಲ ಹೆಂಗೆ ಈ ಊರ್ದು ಜನಗಳು ಕೊಡ್ತೀನಿ ಅಕ್ಕಲ್ನ ರೋಣ ಸಂದವರ ಹೆಂಗ್ಲು ಹಿಡ್ದು ಸಾಧ್ಯ ಏನಿದೆ ಬಂಡ ಹೆಂಗ್ಲು ಬದುಕಿದ್ದೀನಿ ಆಯಿತು ಒಂಜಿ ಕಾಲೋಡು ಬೋಡ್ತಾನ ಆಸ್ತಿತ್ತು ನಮ್ಮೆರೆ ಕಾಲೋಡು ಅಂಡ ಅದೇ ಅಲ್ವಣು ಸರ್ಕಾರದ ಕಾನೂನು ಪೂರ ಕಳೆ ಉಂಡ ಹೆಂಗ್ಲು ಕಳೆ ಒಂದೇ ಕಡೆ ಭತ್ತ ಸುರತ್ ಕಾಲ ಬರ್ತದ ಈ ಹೋಟೆಲ್ ವ್ಯಾಪಾರನ ಶುರು ಮಾಡ್ತಾರೆ ದೇವರ ಹೆಂಗ್ಲೆ ಕೈ ಬರ್ತದೇರು ದೇವಣ್ಣ ಹೆಂಗ್ಲ ಹಿರಿಯರ್ನಕಲ್ಲ ಸತ್ಯ ಧರ್ಮ ನ್ಯಾಯಡು ಬುಳ್ಳೆತನಕಲು ತಾಂಗಾಡಿದ ಇಲ್ಲಿಂದ ಇಲ್ಲಿಗೆ ಪುದಾರೆ ಆ ತಾಂಗಾಡಿದ ಇಲ್ಲಲು ದೈವ ದೇವರು ಕಟ್ಟಿಲ್ಲ ಅಪ್ಪೆಲ್ಲ 10 ವರ್ಷಗರ ಎಂಕಲ್ಲ ಕಟ್ಟಡಿ ಪೂಜೆ ಆದ ಹೋಗ್ಬಿಡು ಅಂಜ ವಯನ್ಲ ಎಂಕಲು ಬಿಡ್ದೀಗ ಇನ್ನೇ ಮುಟ್ಟಲ್ಲ ಅಯ್ಯ ಎಂಕಲು
ತೂವಂದೇವುಲ್ಲ ಇನ್ನು ಆಚರಣೆ ಮಲ್ತಂದೇವುಲ್ಲ ಅಂಚ ಇತ್ವರ್ತಾಲ ತೊಂದರೆ ಶೌಚಾಲಯ ಸ್ವಾಮಿ ವಿವೇಕಾನಂದರ್ಲ ದುವೆ ಪಾತೆರ ಪನ್ಪೇರು ಎರೆಗ್ ಆತ್ಮವಿಶ್ವಾಸ ಉಂಡ ಅಕಲಿಗೆ ಉಚ್ಚು ತುಚ್ಚಿಂಡಲ ಐತೆ ಈಸೆಯ ರುಜಿಗೆ ಬಹುಶಃ ಅವೇ ಪಾತೆರನು ನೀ ರಾಯರ ಪನೊಂದುಲ್ಲೇರು ಆತ್ಮವಿಶ್ವಾಸನು ದುಂಬುಡ್ದಿ ಒಂದು ಜತ್ತು ಬಿದ್ದಾಡ್ಯರು ನೆನಿತ ಕಾರ್ಯೋಲ್ ಪೂರ ಜಯ ಅಂಡ್ ಸುರುಟು ನೀರಿನ ಹೋಟೆಲ್ದ ಬಗ್ಗೆ ಬರ್ಪೆ ಭಾರಿ ಪುದಾರ್ದೆ ತೊಂದಿನ ಭಾರಿ ವಿಶೇಷವಾದ ಮಾತೆರೆಗಳ ಪೊಲಬಿತ್ತಿನ ಒಂಜಿ ಹೋಟೆಲ್ ಸುರತ್ ಕಲ್ವಂಡ ಸಿಟಿ ಲಂಚ್ ಪನ್ಪಿನ ಅಡಿಮುಟ್ಟೆ ಇತ್ತಿನ ಒಂಜಿ ಹೋಟೆಲ್ ಎಂಚ ಕಟ್ಟಿ ರೈತ ಬಿರೋತ 1950 ಇಸ್ವಿಡ್ ಯಾನ ಸುರತ್ ಕಲ್ಡ್ ಈ ಹೋಟೆಲನ್ನು ಓಪನ್ ಮಾಡ್ತೇನೆ ಆ ಹೋಟೆಲ್ದ ಜಾಗ ಎನ್ನ ಅಪ್ಪನ ಅಮ್ಮೆರ್ನ ಇಡ್ಯ ಪದ್ಮನಾಭಯ್ಯರನ್ನು ಹೋಗ್ತಾರೆ ಆ ಜಾಗನೇ ಯಾನು ಬಾಡಿಗೆಗೆ ತಂದು ಆರ್ಡ ಯಾನ ಆರ್ನ ಜೀವಮಾನ ಅಂತ್ಯ ಮುಟ್ಟ ಯಾನ ಆರೊಟ್ಟಿಗೆ ಭಾರಿ ಅಡ್ಡಾಡಿರ್ತದೆ ಆರ್ನ ಜೋಗುಳ ಸಮೇತ ಆರನ್ನು ತೂಚಿಡ್ಲ ಯಾನ ಆರನ್ನು ಪೊರ್ಲು ತೂವಂದೆ ಎನ್ನ ಅಜ್ಜರೇನು ಆ ಪಗ ಅಜ್ಜರ ಬಂಡೆ ನೀನಿಕ್ಕೆ ಮೂಲಗಡೆ ಗೊರ್ಪೆ ಮಗ ಅಂದೇನು ಯಾವಂಡೆ ಬೊಡ್ಚ ಅಜ್ಜರ ಯಾವಂಡೆ ಈರುದಾನ ಒಂದು ಸಮೇತ ಪೂಹಾರೆ ತೆಂಗಿನ ಬಾಲಕನ ಪಗ ಅರೆಗಣ ಪಾತದು ಯಾವನ ಈ ತಿರಡೆ ಗೆತ್ತ ಎಲ್ಲ ತಮ್ಮಲ್ಲೆಲ್ಲ ದಾನೆ ಮಾಡಿ ಬೇರೆ ಹೆಂಗೆ ನಮ್ಮೆರಡು ಮಂಜ ಮಲ್ತು ಬೇಬುಲೆ ಬಾಡಿಗೆ ಪೂರ ಅಂಜಿನ ಅಪಾದ ಬೊಡ್ಚಿ ಯೋಗ ಆಯ್ತು ಇನ್ನ ತಿಕ್ಕೊಂಡು ಇಜ್ಜರೆ ಬೊಡ್ಚಿ ನಿಂಚನೆ ಉಪ್ಪು ಎಂತ ಪಂಡದ ಹೋಟೆಲ್ ಓಪನ್ ಮಲ್ತೆ ಹೋಟೆಲ್ ಯಾನ ಇನ್ನಿ ಮುಟ್ಟಲ್ಲ ಜನಗಳಿಗೆ ತೊಂದರೆ ಆಪಿರಂಚಿನ ವಾ ಸೊತ್ತುಲ ಏನು ಹತ ಬರ್ಪಜಿ ಆ ಸೊತ್ತುಂಡದೆ ಕ್ಲೀನ್ ಉಪ್ಪೋಡು ಎಲ್ಲರೂ ಮಸ್ತ್ ಮಣ್ಣು ಹೋಟೆಲ್ ಸ್ಯಾಕ್ರೆಂಟ್ ಮಾಡುವೇರು ಸೋಡಾ ಮಾಡುವೇರು ಅಂಚ ಇಂಚ ಬೊಡ್ಚಾಂದಿನ ಮಸ್ತ್ ಪಬ್ಲಿಸಿಟಿ ಮಲ್ಪೋಯ್ರು ಆಂಡ ಯಾನು ಇನ್ನಿ ಮುಟ್ಟ ಮಲ್ತೇಜಿ ಏತು ಬಂಗೋಡು ಒಂಜಿ ಟೈಮ್ ಸಕ್ಕರೆ ತಿಕ್ಕೊಂದಿತ್ತು ಊರು ಅವಾಗ ಯಾನು ಎನ್ನ ಕಾರ್ಡ್ ದನ ಬೋಣಗ ಮೀನು ಪೊಲೀಸ್ ಆಗಿರೋ 10 ಪೇರ ದಂಡ ಬಂದದ್ದು ಹೋದು ಬಣ್ಣಗ ಮೈಸೂರು ಹೋದ ಅಲ್ಲಿ ನಮ್ಮೇರೆಗೆ ಮೈಸೂರು ಹೋಟೆಲ್ ಇತ್ತು ಅಲ್ಲಿ ತೊಡ್ದು ಯಾನು ಸಕ್ಕರೆನ ಪದ ಮತ್ತದು ಮೂಲ ಮಾಡೋದಿತ್ತ ಬಂಜಿರು ಗಡ್ಡರ ಗೋಣಿ ತಂದನ ಒಂಜಿ ಗೋಣಿ ಮಾರುನು ಇದೇ ಬಣ್ಣ ಕಾರ್ದ ಪದ ಅಸಲು ಆಡತ್ತ ಬಾಕಿ ಜನ ಹೋಟೆಲ್ ಉಪಯೋಗ ಮಾಡ್ತದೆ ಆಂಡ್ಲ ಯಾನು ಸಾಕರೇನು ಮುಟ್ಟಾದೀಜಿ ಜನಕ್ಕಳಿಗೆ ಅನ್ಯಾಯ ಆಪಿನ ವಾ ತಿಂಡಿ ದಿನಸಲ ಏನು ಹೋಟೆಲ್ ಇನ್ನು ಮುಟ್ಟಲ್ಲ ಏನು ಮಲ್ಬರಿ ಬಿಡ್ತುಜಿ ಒಂಚೂರು ಹೆಚ್ಚಿಗೆ ಮಾಡಿಗೆ ದಕ್ಕದೆ ಏನು ಇನ್ನಿಕ್ಕೆ ಸುರತ್ ಕಲ್ಲು ಎತ್ತೋ ಜನ ಬಂದ್ರೆ ಅಕಲ ಕಡ್ಡೆ ಕೊಂಡು ದಕ್ಕದಿನ ಉಂಟೆ ಯಾನು ಒಂಜಿ ಗೋಲಿ ಬಜೆ ಮಲ್ ಪೊಡೆ ಪುಡಿ ಒಂದು ಸರಿ ಇಚ್ಚಿಂದು ನೇನು ಕೊಡ್ರೆ ಬೆಲ್ಲಿಗೆ ಹಾಕಿ ದಕ್ಕದಿನ ಉಂಟೆ ಅಂಚೆ ಆ ಜನ ಮೆತ್ತ ಜನಕ್ಕಲೇ ವಿಶ್ವಾಸ ಬೈತದೆ ಆ ವಿಶ್ವಾಸೋಡು ಯಾನು ಅಜ್ಬಾನೆ ಹೆಸರು ಇನ್ನಿ ಮುಟ್ಟ ಆ ಹೋಟೆಲ್ನ ಹಡಪಡೊಂದಿಲ್ಲ 52 ಮನೆ ವರ್ಷ ಐತೆ ಏನು ಅಜ್ಜರು ತೀರಿಯರು ತಮ್ಮಲ್ಲೆಲ್ಲ ಲೆತ್ತದ ಕೊರಿಯರು ಹೆಂಗೆ ಜಾಗನು ಈತ ಕ್ರಾಸ್ ಕೋರಮ್ಮಾಯಿ ಇವತ್ತೊಂದು ಜನರ ಮನೆ ಕಾಸು ಹಿಂಗಿತ್ತೆ ಬಹುಶಃ ಈ ಕಾರ್ಯಕ್ರಮವನ್ನು ತೂಪಿನ ಕೆಲವರಿಗೆ ಮನಸ್ಸುಡುಪ್ಪರೆ ರಾಯರು ಇತ್ತೆಲ್ಲ ಹೋಟೆಲ್ ಹೋಗ್ಬೇರೆ ತಿಲ್ಲಡೆ ಕುಲ್ಲುವೇರ ಅಂತ ಈಗ ಜೀರೆ ಉತ್ತರ ಕೊರು ಇತ್ತೆಲ್ಲ ಹೋಟೆಲ್ ಹೋಗ್ಬೇ ಇನ್ನಿ ಕಾಣಿಲ್ಲ ಯಾನು ಹೋಟೆಲ್ಗೆ ಬೋಡ್ತಿನ ಪೂರ ಸಾಮಾನೆಲ್ಲ ಯಾನು ಕುಟ್ಲಾಡ್ಬೋದು ಹೋಲ್ಸೇಲ್ ಅಂಗಡಿ ಪತ್ತ ಬರ್ತೀನಿ ಈರೆ ಯಾಣೆ ಡ್ರೈವರ್ಲ ತಂಪೊಪ್ಪೆ ಗಾಡಿ ಪಾಡನ್ನು ಕೆಲವು ಲಾಡಿ ಬರ್ಬಿಟ್ಟು ಕೆಲವು ಗಾಡಿ ಬರ್ಬಿಡಿ ಅಂಕಲ್ಲ ಅವಳೇನೋ ಡ್ರೈವರ್ ನಕಲ್ಡ ಅಂಗಡಿ ದಾಖಲು ಕೇವಣ ಇರ್ತದೆ ಈಚೆ ತೆಡ್ಡೆ ಸಾಮಾನು ಬ್ಯಾ ಪಾಡ್ನು ಮೇರು ಹೋಟೆಲ್ ದಾಖಲು ಮತ್ತೆ ಈ ತೆಡ್ಡೆ ಸಾಮಾನು ಪಾಡ್ಲೇರ ಫಸ್ಟ್ ಕ್ವಾಲಿಟಿ ಪಂಡದು ಆ ಅಂಗಡಿ ದಾಖಲೆ ಏನೋ ಡ್ರೈವರ್ಗೆ ಏನೋ ಡ್ರೈವರ್ ಏನೋ ಬಂದ್ಬಿಡಿ ನನಗೆ ಈಚೀಚೆ ಬಂದ್ಬಿರತ್ತೆ ಅಂದು ತಾತ ಮಾಡ್ಬಿಡಿ ಅಣ್ಣ ಇದು ಅದು ಬಂಡ್ರೆ ಯಾವ ಆಂಡ ಯಾನು ಅಂಚೆ ಮಲ್ಕೊಳ್ತಾ ತಯಾರಿ ಗೋರ್ಪಿನ ಸೋತ್ತು ಎಡ್ಡೆ ಗೋರ್ಪಿನಿ ಏತು ಯಾನು ಎಡ್ಡೆ ಕಂತ ಪಾಡ್ನಲ್ಲ ತಯಾರು ಮಲ್ಪನೆ ಯಾನತ್ತೆ ಅವು ಜನನೇ ಕೆಲಸದ ಹಾಕಲು ಬೇತೇನೆ ಆಕಳೆಲ್ಲ ಸರಿ ಇತ್ತನ್ನ ಮಾತ್ರ ಎನ್ನ ಯಾವಾಗ ಎಡ್ಡ ಕೆಲಸಕ್ಕೆ ಹಾಕೋದಾಗಲು ತೆಗೆದು ಆಕಲು ಸತ್ಯ ಧರ್ಮಡು ನ್ಯಾಯವಾಯಿನ ಸೊತ್ತನ್ನು ಮಲ್ತ ಪಾಡದು ಗಿರಾಕಿಲಿ ಮೆಚ್ಚುಲಕ್ಕ ಏಪ ಮಲ್ತ ಬರ್ಬೇರೆ ಆನೆ ಮುಟ್ಟ ಯಾನ ಹೋಟೆಲ್ದ ಬಿಸಿನೆಸ್ ಇದಲ್ಲ ಹಿಂಗೆ ತೊಂದರೆ ಬರೋದು ನನ್ನ ದೃಢ ವಿಶ್ವಾಸ ಹಿಂಗೇನಿಕ್ಕೆಲ್ಲ ಉಂಟು ಇರ್ನ ಆರೋಗ್ಯನ ಒರಿಪೋಡೊಂದಂಡ ಇರ್ನ ದಿನಚರಿಲ ಆತೆ ಮುಖ್ಯ ಆಪುಂಡು 7 ಗಂಟೆ ಲಕ್ಕುವರು ದಾದಾಪುರ ತಿನ್ಪರು ಒಂಚೂರು ನಮ್ಮ ತಿನಿಯರ ಎನ್ನ ಆತ ಕಡಿಮೆ ತಿನ್ಪರ್ಲಿ ಎಲ್ಲ ಉಪ್ಪೇರು ಯಾನ ಕಾಂಡೆ 5:30 5:45 ಆಜತ್ತುಲ ಲಕ್ಕದ ಆಪುಂಡು ಲಕ್ಕದ ಇರ್ನ ವ್ಯಾಯಾಮ ಅವು ಮತ್ತು ಓಲ ಮಲ್ಪುಟ್ಯಾನ ಪ್ರಾಣಾಯಾಮ ಓಲ ಮಲ್ಪುಟ್ಯಾನ ಓಲ ಮಲ್ಪುಜಿ ತೀರ್ನ ಒಂಜಿ 10 ಸರ್ತಿ ಮುಲ್ತು ಹೊಡೆಯಲ್ಲ ಓಪಿನ ಬರ್ಪಿನ ಅತ್ತಂದೆ ಅದರ ವಾಕಿಂಗ್ ಎನ್ನ ದುಮ್ಮದಿಲ್ಲ ಅಲ್ಪನಾಗ ಎಲ್ಲೇ ದೋಟ ಆಯ್ತಾನೆ ಯಾನ್ ಏಪದೊಂದು ದೋಟ ಅಡಿಯಪ್ಪುಂಡು ಹೆಂಗೆ ತಾರೆ ಬಾರೆ ಏನು ಕ್ಲೀನ್ ಮಲ್ಕೊಂಡು ಕೊಂಚ ಕಜಾ ಹೋಯ್ತದೆ ಬೆಜಿದ್ಕೊಂಡು ಕ್ಲೀನ್ ಮಲ್ತು ದಿವ ನೋಡು ದಯಪಂಡು ಎಂಕ್ಲೆ ಬೋಡ್ತೇನಾತು ಕೋದುಂಬಾಡು ಮಡಲಾಡು ಕೊತ್ತಾಳಿ ಇಂಚೆ ಪೂರ ಕಂತ ದೀಪಿ ಮಿತ್ಯ ನುಂಗಾದು ಐಟೆ ಬೆಂದಿರಗಾಯ್ತದೆ ಗೊತ್ತಾ ಎಂಕ್ಲು ಬೆಂದಿರಡೆ ದಯಪಂಡ ಎಲೆಕ್ಟ್ರಿಸಿಟಿ ಉಪ್ಪಾಡು ಒಪ್ಪಂದಗಳು ಒಂದು ಗ್ಯಾರಂಟಿ ಇದೆ ಎಂಕ್ಲಿ
ಇನಿ ಪ್ರಕೃತಿದ ಪ್ರಕೃತಿದ ಗ್ಯಾರಂಟಿ ಇನ್ನು ಕರೆಂಟ್ ಬಾಡ ನೀರುಂಟಾಗಿಲ್ಲ ಮೀರ ಇಜ್ಜಿ ಅಂಚಾತ್ತು ಬೆಚ್ಚ ನೀರುಂಡ ಇಜ್ಜಿ ಯಾರ ಬೆಚ್ಚ ನೀರಿನ ಅಭ್ಯಾಸ ದುಂಬೋಡು ತಿಚ್ಚಲ ಇದನ್ನು ಇಲ್ಲಲ್ಲ ಯಾನಿಕ್ಕಿಲ್ಲ ತೊಯ್ಪಾಯ ಅಂಡೆ ನಲ್ಲ ಮೇಂಟೈನ್ ಮಾಡ್ತಾ ಇನ್ನು ಬೆಂದೂರು ಇತ್ತೆಲ್ಲ ಉಂಡು ಇಂತೆಲ್ಲ ದೇವ ಅಂಡೆ ದೇವ ಅಂದೈತೆ ಬೆತ್ತರು ಕೈ ಪೂಜಿ ಅವು ನೆನಪುಗೋಸ್ಕರ ದೇವಂಟ ಎಂಕ್ಲು ತಾಂಗಾಡದಿಲ್ಲ ಲೆಕ್ಕ ಉಪ್ಪುಣಾಗ ರಡ್ಡು ಮಂಡೆ ಬಂಡವ ಸಾಧಾರಣ ಓ ಏನು ದೋಸ್ತಿನ ಎತ್ತರಕ್ಕು ಮಾತಲಾಕ ಮಂಡೆಲು ರಡ್ಡು ಮಂಡೆಲು ಬೆಚ್ಚ ನೀರು ಏಪಲ್ಲ ಕಾಣಿಡಿದ ಭಯ ಪಟ್ಟ ಎಂಕಲ್ಲ ಮಲ್ಲ ಫ್ಯಾಮಿಲಿ ಬಂಡ ಎನ್ನ ಮೇರೆ ಎಂಕ್ಲು 10 ಜೋಕುಲು ಎನ್ನ ಜದ್ದಿಯ ಮೇರೆಗೆ 10 ಜೋಕುಲು ಅಲ್ತು ಬೊಕ್ಕ ಜದ್ದಿಯ ಮೇರೆಗೆ ಎಡಮ ಜೋಕುಲು ಆಯ್ತು ಬೊಕ್ಕದ ಹೇರೆಗೆ ಎಡಮ ಜೋಕುಲು ಅಂಚೆ 5 ಜನ ಬೆಗ್ಗೆ ಬಲ ಇಲ್ಲ ನಮ್ಮ ಮೇರೆ ಜದ್ದಿಯ ಮೇರೆ ನಂಗೆ ಪೂರ ಈತು ಜೋಕುಲು ಒಂಜೇ ಇಲ್ಲ ಎಂಕುಲು ಒಂಜಿ ಪಂತೆ ಬಾಡ್ದು ಕುಳ್ನಾಗ ಉಂಟತ್ತೆ 50 ಜನ ಆಪುಂಡ 50 ಜನ ಒಂಜಿ ಪಂತೆ ಆ ನಮ್ಮ ಇಲ್ಲ ಎಂಕುಲು ಇತ್ತಿನಾಗಲು ಖಂಡಿತ ಈರ್ಕಾಲಿ ಬೇರೆ ಮಲ್ತದೆ ಕಾಸು ಮಲ್ತದ ಮನ್ಪಂದೆ ಕುಲ್ದಿಜಾರು ಬದ ಸಮಾಜಗೂ ಬೋಡ ಅದು ದಾದಂಡಲ ಮಲ್ಪೋಡು ಅಬು ಶಾಲೆ ಐರ್ದಾತ್ರೆ ನಿನ್ನಿಕ್ಲ ರಮಾನಂದರ ಬಂಡ ಮಲ್ಲಪುದಾರ ಸುರತ್ಕಳ್ಳಿ ಇರ್ನ ಸಾಮಾಜಿಕ ಕ್ಷೇತ್ರ ಅಂಚನೆ ಶೈಕ್ಷಣಿಕ ಕ್ಷೇತ್ರ ವಿದ್ಯಾದಾಯಿನಿ ಶಾಲೆ ಉಪ್ಪರೆ ವಿದ್ಯಾದಾಯಿನಿ ಹಿಂದೂ ವಿದ್ಯಾದಾಯಿನಿ ಸಂಘಟನೆ ಸಕ್ರಿಯವಾದಿತ್ತೆ ಕಮಿಟಿ ಮಕ್ಕಳ ಮ್ಯಾನೇಜ್ಮೆಂಟ್ ಕಮಿಟಿ ಅಂಚನೆ ದೈವಸ್ಥಾನಗಳು ಕೋರದಪುರ ಅಂಚನೆ ಮಾಲಿಂಗೇಶ್ವರ ಶಾಲೆ ಎಲ್ಲ ಏನು ಕಮಿಟಿ ಮೆಂಬರ್ ಅದು ಇಲ್ಲ ವಿದ್ಯಾ ಮಾಲಿಂಗೇಶ್ವರ ಇಂಗ್ಲೀಷ್ ಆಂಗ್ಲ ಮಾಧ್ಯಮ ಶಾಲೆ ಇಲ್ಲ ನಮ್ಮ ವಿದ್ಯಾ ಮಾಲಿಂಗೇಶ್ವರ ದೇವಸ್ಥಾನದ ಉಲಾಯಿ ಪೋಯರ್ದಂಡ ತೀರ್ಥ ಮಂಟಪ ತುಯ್ಯರಡ ಅವು ಎಂಕಲೆ ಮಲ್ಪ ಕೊಡ್ತೀನ ಯಾನು ಯಾನ ಮಜ್ಜೆಲ್ಲ ಸೇರಿದ್ದು ಏನೇಕಲ್ಲ ಅವ್ಳು ಪಿಲ್ಚಾಂಡಿನ ಮುಗ ಇತ್ತಿಂದ ಅವು ಯಾನು ಕೊರ್ಬಾದಿನ ದಯಬಂಡ ಅವಾಗ ಶ್ರೂತ ಬ್ರಹ್ಮಕಲಶೋಡು ಏನೋ ಅಲ್ಪ ಆ್ಯಕ್ಟಿವ್ ಆದ ಕೆಲಸ ಮಲ್ತದ್ದು ಇತ್ತಿನೇ ಅಲ್ತ ಬಕ್ಕ ಎಂಕಲೆ ಈಗ ವಯಸ್ಸಾಯಲಕ್ಕನೆ ಒಂದು ಎಂಜೆಟ್ಟು ಬರೋದು ಬತ್ತೆ ತೀರುಜಿ ಅಂಚನೆ ಮೂಲಕ ಕೋಡ್ತವ ದೈವಸ್ಥಾನ ಐಟ್ಲ ಅಂಚನೆ ಈ ಪೂರಾ ಪಾಳು ಬೂರ್ದು ಬೂರ್ ರಾಜತಿನ ಎಂಕಲ್ನ ಈಗ ದೈವಸ್ಥಾನದ ಗುಡಿ ಯಾನ್ ಬತ್ ಬಂಡೆ ನಾವು ಮಾತ ಊರು ಅಡ್ಡ ಮಾಡಿ ಈತು ಊರ ಇಂಪ್ರೂವ್ ಆನಾಗ ದೇವಸ್ಥಾನಗಳು ಇಂಪ್ರೂವ್ ಅರ್ಥ ಜೈ ಅಂಚಾದು ಬಹುಶಃ ದೈವಲ್ಲ ಇರೇನೆ ಪತ್ತೊಂಡು ಏರೇಂ ಬೋರ್ಡ್ ಅಕಲೇನೆ ಪತ್ತೊಂಡಿಗೆ ದೈವದೇವ ಅವು ಕರೆ ಅವು ಹೆಂಗೆ ಗೊತ್ತು ಜನರ ಅದೇನೇ ಜನಡ ಒಟ್ರಾಸೆ ಅವು ಎಡ್ಡಾಡೋಡು ಸುರತ್ಕಲ್ ವ್ಯವಸಾಯ ಸಹಕಾರಿ ಸಂಘಡು ತಾಲಂಜ 40 ವರ್ಷ ಜನ ಡೈರೆಕ್ಟರ್ ಅದುಲ್ಲೆ 5 ವರ್ಷ ಅಧ್ಯಕ್ಷ ಆದಿತ್ತೆ ಏಮಂಡ ಅವಲಾಂಚನೆ ಕಂಪ್ಲೀಟ್ ಲಾಸ್ ಆದ ಜನಕ್ಲೆಗೆ ಮೆಂಬರ್ನಾಕ್ಲೆಗೆ ಡಿವಿಡೆಂಟ್ ಅತಿ ಕೊಂಚಿತ್ತೀಸಿ ಆ ನಮ್ಮನೆ ಪರಿಚಯಿಸಿತ್ತು ಅಯ್ಯನ ಗೌರವಾನ್ವಿತ ವ್ಯಕ್ತಿ ಸುರತ್ಕಲ್ದ ರಾಮಕೃಷ್ಣರಂದಿತ್ತೇನೆ ಭಾರಿ ಗೌರವಾನ್ವಿತ 6 ಸ್ಥಾಪನೆ ಮಾಡಿದ ಸೊಸೈಟಿ 6 ನಿಜವಾದ ನಮ್ಮ ಜನಕ್ಕೆ ಕೆಲವರಿಗೆ ಕೆಲಸ ಎಡ್ಡ ಉದ್ದೇಶ 6 ಸೊಸೈಟಿ ಮಲ್ತೀರಿ ಸೊಸೈಟಿ ಮಲ್ತದ್ದು 6 ಸಂಬಂಧಿಕರಿಗೆ ಕೆಲಸ ಕೊರಿಯರಿ ಯಾನ ಶುರು ಬತ್ತು ಸುರತ್ಕಲ್ದು ಬಾಡಿಗೆ ಅಡಿತಿಲ್ಲ ಅಕ್ಕನ ಇಲ್ಲಲೇ ರಾಮಕೃಷ್ಣನ ಪುಳ್ಳಿ ಭುಜಂಗ ಮಾಸ್ಟರ್ ಅಂದಿತ್ತೇನೆ ಆ ಭುಜಂಗ ಮಾಸ್ಟರ್ ಅಕ್ಕನ ಬಾಡಿಗೆ ಇಲ್ಲಲೇ ಆಣ ಎಂಕಲು ಈ ಜೋಕುಲು ಮುಡಿದ್ರೆ ಮಲ್ಲ ಹಾಕಿದ್ರು ಅವಳು ಎನ್ನ ಜೋಕುಲು ಅಂಜ ಆ ಆಗಡಿತ್ತದು ಆ ರಾಮಕೃಷ್ಣ ಅಂಚನ ಒಂಜಿ DC ಬತ್ತಲ್ಲ ಒಂಜಿ SP ಬತ್ತಲ್ಲ ರಾಮಕೃಷ್ಣ ಹಾಕಲು ಕೈತಲ್ಲ ಹೋಗ್ಯಾರ ಕೈ ಮುಚ್ಚಾರೆ ಆ ರೀತಿನ ಹಾಕಲು ಬರೋದು ಆ ನಮ್ಮದ ಒಂಜಿ ಗೌರವ ಐತೆ ರಾಮಕೃಷ್ಣರಿಗೆ ಸೊಸೈಟಿ ನನ್ನ ಮುರ್ಕೊಂಡು ನಾನು ಇಲೆಕ್ಷನ್ ಎಂಕಲ್ ಜತ್ತ ಎಂಕಲ್ನ ಒಂಜಿ ಟೀಮ್ ಯಾನ್ ದಾಮೋದರ ಮಾಸ್ಟ್ರು ಸುಮಾರು ಜನ ಅಲ್ಲ ಎಂಕಲು ಅದೇ ಮಾತು ಜತ್ತದು ಐನು ಇಂಪ್ರೂವ್ ಮಲ್ಪರೆ ಪ್ರಯತ್ನ ಮಲ್ತ ಡೆಪಾಸಿಟ್ ದಿಯರ ಪೋಡಿಗೆ ಅವ್ಳು ಬಂಗಾರ ದಿಯರ ಜನಗಳೇ ಪೋಡಿಗೆ ದಾದಾಪಣದ ಅನ್ನ ಮಾಡೋದು ಅಂಚನ ಸೊಸೈಟಿನ ಇನ್ನಕ್ಕೆ ಜನಗಳಿಗೆ ಅಕ್ಕಲ್ನ ಶೇರ್ ಮಾಡಿ ಇನ್ನಕ್ಕೆ 25 ರೂಪಾಯಿ ಚಿತಿಗೆ ಕಂದದೀಯ ಆಯ್ತು ರಾಜಕೀಯ ರಾಜಕೀಯ ಯಾನ್ ಎನ್ನ ಪಕ್ಷ ಕಾಂಗ್ರೆಸ್ ಯಾರು ಎಂಚಿನ ಮಾನಾಡು ಯಾನ್ ಆಂಡ ಎನ್ನ ಒಂಜಿ ತಿಯರಿ ಉಂಡು ಯಾನು ಕಾಂಗ್ರೆಸ್ ಆಡಿ ಆ ಪಕ್ಷದ ಆಡಿ ಎಡ್ಡೆ ಮಲ್ದಿನ ಎಡ್ಡೆಂದೇ ಖಂಡಿತ ಹಾಳು ಮಲ್ದಿನ ಹಾಳಂದೇ ಬನೋಡು ಎನ್ನ ಪಕ್ಷದ ಹಾಳು ಮಲ್ತಿ ಕೂಡಲೇ ಅವು ಎಡ್ಡೆ ಮನ್ಪಣ ಜಾತಿ ಯಾನು ನಿಷ್ಠುರವಾದಿ ಇದು ಬಂದದಾಗಲ್ಲ ಅಡ್ಲಾಂಚನೆ ಬಂದು ಮಲ್ಪಳೇನು ಯಾನು ಬಂಡೆ ಸಾರ್ವಜನಿಕರಿಗೆ ತೊಂದರೆ ಹಾಕಿನ ವಾಸತ್ತು ಬಂದಗಳು ಯಾನು ಖಂಡಿತ ಅವು BJP ಹೊರಡು ಕಾಂಗ್ರೆಸ್ ಹೊರಡು ಏರು ಬಡ್ಲ ಹೊರಡು ಸಾರ್ವಜನಿಕರ ತೊಂದರೆ ಯಾರು ಬರಲಿ ರಾಜಕಾರಣಿ ತಪ್ಪು ಅಂಚಿನಕ್ಕೆ ಹೆಂಗೆ ಬಡ್ತಿದ್ದಲ್ಲ ಹೆಂಗೆ ರಾಜಕಾರಣ ನೋಡಿ ಜನದ ದೇವರು ಕೊಡ್ತು ಜರ ಹೆಂಗೆ ಸ್ವಂತ ಬಿಸ್ನೆಸ್ ಮಾಡ್ತು ಸ್ವಂತ ಜೋಕ್ಲ ಬಾಲ್ ಬೆಂಡ್ಪೇರೆ ಯಾಣಲ ಬೆಂಡ್ಪೇ ಹಚ್ಚದು ಹೆಂಗ್ಲಿಗೆ ಆಂಡಲ ನಮ್ಮ ಒರಿ ಬೆಂಡ್ಪಿನಿ 10 ದಿನ ಜನ ಆರೆ ಬಳ್ಳಿ
ಇರ್ನ ಈ ಯಶಸ್ಸುದ ಗೆಲ್ಮನದ ಪಿರೋಡು ಅಂಜನ ಆರೋಗ್ಯದ ಗುಟ್ಟದ ಪಿರೋಡು ಖಂಡಿತವಾದ್ಲ ಇರ್ನ ಯಜಮಾಂತಿ ಅಂಜನ ಜೋಕಲ್ನ ಮಲ್ಲ ಕಾಣಿಕೊಂಡು ಅಂಜನ ಕುಡಂಜಿ ಸಂಗತಿ ಕುಸಿತ ಸಂಗತಿ ದಾದ ಬಂಡ ಈರ್ನ ಪುದರ್ ನೀರ್ನ ಜೋಕುಲು ದುಮ್ಮುಕೊಂಡೊಂದುಲ್ಲೇರು ಹೊಸ ಉದ್ಯಮನ ಮಲ್ತೊಂದುಲ್ಲೇರು ಸಿಟಿ ಬಿಲ್ಡರ್ಸ್ ಆ್ಯಂಡ್ ಡೆವಲಪರ್ಸ್ ಆ ವಿಚಾರದ ಬಗ್ಗೆ ಅವೇ ಮಲ್ತೊಂದುಲ್ಲೇರು ನಂಗೆ ಮನಸ್ಸು ಸಮಾಧಾನ ಆದ ಬಂಡ ಏನಡ್ದು ಬಕ್ಕ ಅದನ್ನು ಆಕ್ಲು ಇಂಡಿಪೆಂಡೆಂಟ್ ಅದು ಉಪ್ಪಲ ಅದಕ್ಕೆ ಆಗಲು ಪ್ರಯತ್ನ ಮಲ್ತೊಂದುಲ್ಲೇರತ್ತ ಅವು ಎಂಕ್ಲೆ ಮಲ್ಲ ತೃಪ್ತಿ ಐಟದಲ್ಲಿ ಹೆಚ್ಚಿಗೆ ಮಾಡಿ ಎಂಕ್ಲೆ ಆತೆ ಬೇಜಾರ್ಲ ರಾಯರಿಗೆ ಮದ್ಮೆ ಅದು 8 ವರ್ಷ ಅಂడి ಅವೇ ಮದುವೆ ಅದು 53 ವರ್ಷ ಆಂಡ 53 ವರ್ಷ ಪಲ್ಲೆ ಇರ್ನ ಯಜಮಾಂದಿನ ಬಗೆಟ್ಟು ಜೋಕುಲ ಬಗೆಟ್ಟು ಒಂಚೂರು ಎನ್ನ ಯಜಮಾಂದಿಲ ಜೋಕುಲ ಬಂಡ ಜೀವ ಉಡುಪಿನ ಜಾತಿಯವು ಎನ್ನ ಎನ್ನ ಇತ್ತೆ ದುಂಬು ಕಣ್ಣನೇ ದೂರ ಮಲತ್ತು ಬಾರಿ ಎಡ್ಡೆ ಸಂಸಾರದಾಕಲು ಎಡ್ಡೆ ಫ್ಯಾಮಿಲಿ ದಾಕಲು ಹೊಸ ಬೆಟ್ಟಡು ಈಗ ಕೇಂದ್ರ ತುಪ್ಪರಯ್ಯವು ಸೀತಾರಾಮಾಚಾರ್ಯ ಅಂತ ಪ್ರಿನ್ಸಿಪಾಲ್ ಎನ್ನ ಪೊಪ್ಪನ ಬಗ್ಗೆ ಎಂಟು ಪಾತ್ರ ಪನ್ನೊಂದು ದಾಂಡ ಬಹುಶಃ ಸುರತ್ಕಲ್ಡು ಸುಮಾರು 32 ವರ್ಷದಿಂಚಿ ಯಾನಲ ಎನ್ನ ಮೆಗ್ಗೆಲ ಯಾರು ಮ್ಯಾನೇಜ್ಮೆಂಟ್ ಮಂತೊಂದಿನ ಹೋಟೆಲ್ ಎಂಕುಲು ನಡಪಡೋದು ಬರೋದಿಲ್ಲ ಬಹುಶಃ ಎಂಕುಲ ಆ ಹೋಟೆಲ್ ಸೇರ್ನಾಗನೇ ಬಹುಶಃ ಹೋಟೆಲ್ ಸುರತ್ಕಲ್ದ ಮಟ್ಟಿಗೆ ಏರಾಂಡ ಹೊಸ ಬೇರು ಬತ್ತೇರಂದಂಡ ಸುರು ಜನಕ್ಕಳಿಗೆ ಸಿಟ್ಲಂಚ್ ಹೋತಾರ ಆ ಮಟ್ಟದ ಒಂದು ಪ್ರಸಿದ್ಧಿಗೆ ಆರು ಕಂದಿದ್ದೀರು ಬಹುಶಃ ಆರು ಪಾರ್ದಿನ ಪಂಚಾಂಗಡೆ ಎಂಕುಲು ಎಂಗಲ ಜೀವನವನ್ನು ಮಂತೊಂದಿಲ್ಲ ಎನ್ನ ಪಪ್ಪನ ಬಗ್ಗೆ ಪಂಡ್ಪುನ ಅಂಡ ಸುರತ್ಕಲ್ದ ಮಟ್ಟಿಗೆ ಮಾತ ಕ್ಷೇತ್ರೊಡ್ಲ ಆರು ತನ್ನ ಚಾಪನ್ನು ಆರು ಮೂಡಿಸಾದರು ಸಾಮಾಜಿಕ ಕ್ಷೇತ್ರ ಆವಡು ರಾಜಕೀಯ ಕ್ಷೇತ್ರ ಆವಡು ಬಹುಶಃ ನಾನು ಎಲ್ಲಿ ಒಪ್ಪನಾಗ ಎಂಕ್ ನೆನಪಿತ್ತಿ ಪ್ರಕಾರ ಸುಮಾರು ಜನ ಎಂಕಲ ಇಲ್ಲಡು ಅವು ಆ ಜಾತಿ ಈ ಜಾತಿ ಬಂಡಲ ಇಚ್ಚು ಎಂಕಲ ಇಲ್ಲಡ್ದು ಕಾಲೇಜಿಗೆ ಹೋಗೊಂದು ಅಕಲ ಶಿಕ್ಷಣ ಕ್ಷೇತ್ರ ನಕಲು ಅಂಚಿನ ಒಂದು ಅನುಮತಿ ಕೊಡ್ತಿನಾರು ನಿಷ್ಠುರವಾದಿ ತನ್ನ ಪಂಪಿನ ಪಾತ್ರನು ಆತ್ಮಸಾಕ್ಷಿ ಜೀವೊಂದು ಸತ್ಯವನು ಪೋಡಿ ಅಂದು ಏರಿಲ್ಲ ಪೋಡಿ ಅಂದೆ ಪಂಪನಾರು ಎನ್ನ ಪಪ್ಪ ಕೆಲವರಿಗೆ ಇಷ್ಟ ಅವಂದು ಪರ್ಲೆಯವು ಕೆಲವರಿಗೆ ಇಷ್ಟ ಆಗಿರ್ಲೆಯವು ಆಂಡ ಅವ್ರ ಪಂಪಿನ ಪಾತ್ರೋಡಿ ಯಾಪಲ್ಲ ಸತ್ಯ ಪಂಪುನ ಒಂಜಿತ್ತನು ಅಂಚಿನ ಒಂಜಿ ವ್ಯಕ್ತಿತ್ವದ ಬಹುಶಃ ಎನ್ನ ಪಪ್ಪ ಇನ್ನು ಎಂಕುಲು ಬೇತೆ ಬೇತೆ ಕ್ಷೇತ್ರಕ್ಕೆ ಹೋದು ಏತು ಬೇರೆ ಮಲ್ದುಪಾಡು ಎಂಚಿನ ಮಲ್ದುಪಾಡು ಆಂಡ ಎಂಕ್ಲೇನು ಗುರುತು ಸಾಯಿನಿ ಅವು ಸುರತ್ಕಲ್ ರಮಣಂದ್ರ ನಮ್ಮ ಜೀವನ ಮುಂದಿನ ಎಂಕುಲು ಎಂಗಳ ಜೀವನೋಡು ತೆರೆಯುವಂತ ಬಹುಶಃ ಎಂಕುಲ್ಲ ದೇವರ ನಟ್ಟೊಂಡಿಂಚಿನ ಬಂಡ ಎಂಕ್ಲೆನ್ಲ ಅವೇ ಸಾಧಿಗೆ ಎಂಕುಲ ಆರ್ನ ಒಂಜಿ ಜೀವನನು ಬಹುಶಃ ಎಂಕಲಿಗೆ ರೋಲ್ ಮಾಡೆಲ್ ಲೆಕ್ಕ ಎಂಕಲ ಜೀವನದು ಎಂಕಲ ಸುರತ್ಕಲ್ ಇನುಮುಟ್ಟ ಮಾತ ಕ್ಷೇತ್ರೊಡ್ಲ ಮಾತೆರಲ ಸಹಾಯ ಒಂದು ಆಯ್ನ ತೀರ್ನಾಥ ಎಂಕುಲು ಮಲ್ತಂದು ಲೈಕ್ ಮಾತ ಎನ್ನ ಪಪ್ಪನೇ ಕಾರಣ ಪನ್ನದು ಯಾನು ಪಂಡ್ರೆ ಇಚ್ಛೆ ಬಂತ ಎಂಕ್ ಯಾನ್ ತೇರಿನ ಮಟ್ಟಿಗೆ ಸುರತ್ಕಲ್ದ ಒಂಜಿ ಅಜಾತ ಶತ್ರು ಎನ್ನ ಲೆಕ್ಕ ಯಾನ್ ಈತು ಎಂಕ್ 47 ವರ್ಷ ಪ್ರಾಯ ಅಂಡಿ ಎಂಕ್ ಇನಿಮುಟ್ಟ ಆರಾಡ ಒಂಜಿ ಆಪುಜಿ ಪಂದು ಸುರತ್ಕಲ್ಡು ನಾನು ತೂತಿನಿ ಇನಿಮುಟ್ಟ ಎನ್ನ ಲೈಫ್ ಇಜ್ಜಿ ಚಾ ಪೂರೇರ್ಲೊಟ್ಟುಗ್ಲ ಮಿಂಗ್ಲ ಒಂದು ಆದರೆ ಇಟ್ಟು ಬಡವೇರು ಶ್ರೀಮಂತಿರ ಅಂಚ ಆರೆಗ ಇನಿಮುಟ್ಟಲಾರು ತೂತಿನಾರ್ಲತ್ತು ಜಾತಿ ವಿಷಯ ಆವಡು ಓಲ ಆವಡು ಏರು ಆರ್ಡ ಹೆಲ್ಪ್ಗೆ ಬತ್ತೇರು ಆರೇಡ್ದು ಎಂಚಿನ ಹಾಕೊಂಡು ಆರ್ನ ಕೈಡ್ದು ಎಂಚಿನ ಹಾಕೊಂಡು ಅವು ಮಲ್ತಿನ ಅಂಚಿನಾರು ನಮ್ಮ ಇಲ್ಲಡ್ ಬಂದ್ಮೇಲೆ ನಮ್ಮ ಹೈಕಮಾಂಡಾರು ಅವ್ರು ಒಂಜಿ ಲಕ್ಷ್ಮಣ್ ರೇಖೆ ಪಾಡಿಯೇರಿಂದಾಂಡ ಅವೇ ನಮ್ಮ ಇನಿಮುಟ್ಟ ಕಡತದಿಜ್ಜ ನನ್ನ ದುಂಬಾಗ್ಲ ಕಡಪೆರಿಜ್ಜಿ ನಂಗೆ ಅವ್ರು ಒಂಜಿ ನಂಗೆ ಸಿಟಿ ಲಂಚ್ ಹೋಮ್ ಹೋಟೆಲ್ ಮುಖಾರ ನಂಗೆ ಒಂಜಿ ತಾದಿ ತೋಜಾದ್ ಕೊಡ್ತೀರಿ ನಮ್ಮ ಇತ್ತೆ ಏತಲ ಎನ್ನ ಸಿಟಿ ರಿಯಲ್ ಎಸ್ಟೇಟ್ ಸಂಸ್ಥೆ ಉಂಡು ಎನ್ನ ಅಣ್ಣನ ಬೇತೆ ಸಂಸ್ಥೆಲು ಉಂಡು ಅವು ಎಂಚಿನ ಎತ್ತನಲ್ಲ ಆರ್ನ ಮಾರ್ಗದರ್ಶನಡೆ ಆರ್ನ ಒಂಜಿ ಬೆರಿಸಾಯ ದೀದೆ ನಮ್ಮ ಮಲ್ತೊಂದು ಉಪ್ಪುನಂಚಿನ ಅಂಚ ಏಪಗ್ಲ ನಮ್ಮಡ್ದ ಆವಡು ಆರೆಗ್ ಆರ್ನ ಪುದರ್ಗ್ ಒಂಜಿ ಚೂರ್ಲ ಚುತಿ ಬರನ್ ಲೆಕ್ಕ ನಮ್ಮ ಮಲ್ಪೊಡುಂದು ನಮ್ಮ ಆಸೆ ಎಂಕಲ್ನ ಪ್ರೇರಣೆ ಪಂಡ ಆರ್ನ ಒಂಜೆ ಆರು ಒಂಜಿ ಇಲ್ಲಡ್ಲ ಯಾನ್ ಇನಿಮುಟ್ಟ ತೂಯಿನೆಟ್ಟು ಒಂಜಿ ದೇವೇರ್ನ ನಂಬುಜೇರ್ದ ದೇವೇರೇ ನಂಬುವೆರು ಆರ್ನ ತೇರಿದಾದ ಪಂಡ ಮನೆ ಮಂತ್ರಾಲಯ ತಾಯಿ ತಂದೆಯೇ ದೇವರು ಕಾಯಕವೇ ಕೈಲಾಸ ಈ ಮಲ್ಪುನ ಕೆಲಸಡು ನಿಷ್ಠೆಡು ವಾ ಅನ್ಯಾಯ ವಾ ಒಂದು ಮಲ್ಪ ಅಂದೆ
ಕೆಲಸ ಮಲ್ಪಲ ಅವೇ ನಿಕ್ ರಿಟರ್ನ್ಸ್ ಕೊರ್ಕೊಂಡು ಏರೆಗ್ಲ ಹಾಲು ಮಲ್ಪೊಚ್ಚಿ ನಿಕ್ ಹಾಲು ಹಾಪುಜಿ ಅರ್ನ ಒಂಜೇ ದೇಹ ತಿಂದು ಬಿಡ್ದಲ್ಲ ಓ ಅವೇ ಪ್ರಕಾರ ನಮ್ಮಲ್ಲ ನಡ್ತೊಂದಿಲ್ಲ ಎನ್ನ ಪುದಾರ್ ವೈ ದಯಾನಂದ ಶೆಟ್ಟಿ ಪಂಡ ಇನ್ನು ಮಾತೆಲ್ಲ ವೈಡಿ ಇಂದ್ಲಿ ಪುದ ಎತ್ತುಂದಿರಿ ಯಾನು 1975 ಸುರತ್ ಕಲ್ ಬತ್ತೆ ಬತ್ತದ ಬರ್ರ ಮೇಯ್ನ್ ಮೇರೆ ರಾಯರೇ ಕಾರಣ ಆರ್ನ ಬಿಲ್ಡಿಂಗ್ 75 ಡಿಸೆಂಬರ್ 16 ಕರ್ನಾಟಕ ಬ್ಯಾಂಕ್ ಆಂಡೆ ಅವಳು ಏನನ್ನ ಆರ್ನ ಒಂಜಿ ಮೋಕೆದ ಯಾನ್ ಎಂಕಲ್ಲ ಊರ್ದಾಯ ಬಂದು ನೆಟ್ಟು ಏನನ್ನ ಅವಳೊಂಜಿ ಕರ್ನಾಟಕ ಬ್ಯಾಂಕ್ ಒಂಜಿ ಏಜೆಂಟ್ ಅದು ದೆತ್ತೊಂದು ಅವಳು ಏನಂಜಿ ನಿರಂತರ 41 ವರ್ಷ ಕರ್ನಾಟಕ ಬ್ಯಾಂಕಡ್ ಇಡ್ಯಾ ಶಾಖೆ ಅಂದ್ ಅವಳು ಪಿಗ್ಮಿ ಕಲೆಕ್ಟರ್ ಆದ ಕಲೆಕ್ಷನ್ ಮಲ್ತೊಂದು ಅವಳು ಇದ್ದೆ ಅಂಚಾದ ಎನ್ನ ಈ ಜೀವನದ ಒಂಜಿ ಹಳ್ಳಿರ್ದು ಬರ್ತದೆ ಸುರತ್ ಕಲ್ಗೆ ಒಂಜಿ ಮಾದರಿದ ಜೀವನ ಮಲ್ಪರೆ ಆರೇ ಕಾರಣ ಆಯ್ರು ಆರೊಂಜಿ ಎನ್ನ ದೃಷ್ಟಿಡ್ ಆರೊಂಜಿ ಎಂಕೊಂಜಿ ಗಾಡ್ ಫಾದರ್ ಇತ್ತು ಲೆಕ್ಕ ರಾಯರ ಇರಡೆ ಕೇಂದ್ರಪ್ಪನ ಸಂಗತಿಲು ಮಸ್ತ್ ಉಂಡು ಅಣ್ಣ ನನಗೆ ಪೊರ್ತು ಒಂತೆ ಅಪ್ಪು ನೆಡ್ದಾತ್ರ ನಾನು ಕಡೆ ಕೊಂಜಿ ಕೇಂದ್ರ ಬೇಕು ಈ ಕಾರ್ಯಕ್ರಮ ತೂಪಿನಂಚಿತ್ತಿನ ಎಲ್ಲಿ ಪ್ರಯದ ಕಲೆಗತ್ತನ ಜವನರಿಗೆ ದಾದ ಮಾಡಬೇಕು ಅವರು ಆ ರೀತಿ ಬದುಕೋಡು ಇಂಚ ಬದುಕಂಡು ಇರ್ಲಿಕ್ಕೆ ಆರೋಗ್ಯ ಓರ್ಪಾರೆ ಸಾಧ್ಯ ಉಂಟು ಆರೋಗ್ಯ ಭಾಗ್ಯವಂತನೇನು ನಮ್ಮ ಏಪಲ ಜಾಗೃತಿ ಹಿಡಿಯುತ್ತೆ ದುರಾಭ್ಯಾಸ ಇತ್ತನೇ ಪೂರ ಹಾಳಾಗುಜಿ ಏತೋ ಜನ ಗಂಗಸರ ಬರೆದು ರೋಡ್ ಸೈಡ್ ಬೂರ್ನ ಏತೋ ವರ್ಷದ ಇಂಚಿ ನೆಗರ್ನ ಕುಲ್ಲುಲ್ಲೇರು ಆಗಲೇ ದಾಲ್ ಹಾಕುಜಿ ಅಂಡ ಒಂತ ದಿನ ಬರ್ನಾಗ ಕರ್ಲು ಓಪಣಿಗೆ ಆಸ್ಪತ್ರೆಗೆ ಲಿವರ್ ಸಿರೋಸಿಸ್ ಬರ್ಪಣಂಚ ಅಂಚತ್ತು ನಮ್ಮ ಏತ್ ತಿನಾಡು ಎಂಚಿನ ಬಡ್ಲೆ ಮಲ್ಪಲೆ ಆತೆ ಬೆನೋಡು ನಮ್ಮ ಬೆಂದಂಡ ನಮ್ಮ ಆರೋಗ್ಯ ಪರಂದ್ರೆ ಅರ್ಪುಜಿ ನಮ್ಮ ಜೋಕ್ಲೆಗೆ ವಿದ್ಯೆಡಾವಡು ಆಚಾರಡು ವಿಚಾರಡು ಮಾತ ನಮ್ಮ ಸರಿಯಾದ ಕಲ್ಪಾಯಡ ನಮ್ಮ ದೇಶಗಳ ಎಡ್ಡೆ ನಂಕ್ಲ ಎಡ್ಡೆ ನಮ್ಮ ಆರೋಗ್ಯಗಳ ಎಡ್ಡೆ ನಮ್ಮ ಊರುಗಳ ಎಡ್ಡೆ ರಾಯರ ಹಿಡ್ದು ಪ್ರಾಡ್ ಮಸ್ತಿ ಇಲ್ಲ ನಿಂಕುಲು ಈತೆ ಮಲ್ಪಲಿ ದೇವರ ಪ್ರಾರ್ಥನೆ ಮಲ್ಪಲಿ ನನ್ನಲಾತ ಆಯುರಾರೋಗ್ಯ ಭಾಗ್ಯ ನೆರಿಗೆ ಆ ಪರಮಾತ್ಮ ಕೊರಡೆ ಸೊಲ್ಮೇಲೆ